Welcome back to Balaji Tulu vlog. ಮಸ್ತ್ ಸಮಯ ಬಕ ವ್ಲಾಗ್ ಮಲ್ಪೆ ಪಂಡ ನಮ್ಮನ ಕಾಲೇಜ್ ಎಕ್ಸಾಮ್ಲ ಸ್ಟಾರ್ಟ್ ಆತ್ನ, ಅಂಚಾದ್ ಫ್ರೀ ಇಜ್ಜಿ ವ್ಲಾಗ್ ಮಲ್ಪರೆ. ಅಂಚಾದ್ ಪಂಡ ಇನಿತ ವಿಷಯನ ಪಂಡ ನಮ್ಮ ಬಸ್ಟೆಡ್ ಸುಧಾಕರ್ ಪೂಜಾರಿ ಸಂಘ ಬೊಂಬರಪೆಟ್ಟು ಮುಲ್ತ ಜನಕ್ಲೆನ ಒಟ್ಟು ಸೇರೊಂದು, ಅಂಚನೆ ಮುಲ್ತ ಪೂರ ಗ್ರಾಮಸ್ಥರು ಒಟ್ಟು ಸೇರೊಂದು ಫಸ್ಟ್ ವರ್ಷದ ಕೆಸರ್ಡು ಒಂಜಿ ದಿನ ಪನ್ಪಿನ ಒಂಜಿ ಕಾರ್ಯಕ್ರಮ ದೀವೊಂದೆರ್. ಇನಿತ ದಿನಟ್ ತೂಕ ಮಾತ ಇನಿತ ಕೆಸರ್ದ ಒಂಜಿ ದಿನ ಆಯಿನ ಕಾರ್ಯಕ್ರಮ ಉಂಡು. ಬಾರಿ ಪೊರ್ಲುಡು ಆರೆಗುಂಡು. ಪಂಡ ಮಸ್ತ್ ಗೇಮ್ಸ್ ಮಾತ ಉಂಡು, ಗೊಬ್ಬರೆ ಮಾತ ಉಲ್ಲೆರ್. ನಮ್ಮ ಮುಲ್ತ ಬಸ್ತಿದ ಬೊಂಬರಪೆಟ್ಟುದ ಪೂರ ಜನಕುಲು ತೂಕ ಇನಿತ ಗೇಮ್ ಪೂರ ಎಂಚ ಆಪುಂಡು ಪಂದ್ ಇನ ಪೂರ ಆಫ್ ಮನ್ ತೂಕ. ಇತ್ತೆ ನಮ ಅಡೆ ಪೋದೆ ಪೋಯಿ ಇನ ಪೂರ ಗೇಮ್ಸ್ ಆವಡ್ ಬೊಕ್ಕ ಇನಿತ ಕೆಸರ್ದ ಒಂಜಿ ದಿನತ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂವೊಲಿ ನಿಗಲೆ. ತುಕಿತ್ತೆ ಪೋಯಿ ನಮ ಕೆಸರ್ದ ಗೊಬ್ಬುದಡೆ. ಪರಶುರಾಮ ದೇವರು ಕುಡಾರಿನ ದಕ್ಕದ ಉಂಡು ಮಂದಿ ನಂಚಿದ ಒಂಜಿ ತುಳುವನಾಡು. ಬಡಕಾಯಿ ಬಾರ್ಕೂರು, ತೆನ್ಕಾಯಿ ನೀಲೇಶ್ವರ, ಮೂಡಾಯ್ಡು ಪಚ್ಚಘಟ್ಟ, ಪಡ್ಡಾಯ್ಡು ಕಣ್ಣಿಗೆ ಎತ್ತಂದು ದಡಿ ಕೊರ್ಪು ನಂಚಿದ ಕಡಲು, ತಾರೆತೋಡು, ಮಲೆಬೈಲು, ಬೂಡು ಬಸದಿ, ಕಲ್ಲುಡಿನಾಗಿ, ಪುಂಚಡು ಸಟ್ಟೆ, ಸಾರಕಲ್ಲ ಸಿರರೆ, ದೇರಕಲ್ಲ ಬೆರ್ಮೆರು ಉದಯ ಬೆಂತಿನ ಕೋರೆ ಕಿಲಪದ ನಾಡಿ ನಮ್ಮ ತುಳುವನಾಡಿಗೆ. ಆಟಕೂಟ ಕೋಲ ಕಂಬಳ ಅಂಕಾಯನ ಬಿಂಕ ಸೋಬಾನದ ನಾಡಿ ನಮ್ಮ ತುಳುವನಾಡು. ಕಟ್ಟಿದ ಪೆಟ್ಟು ಬಿರು ಪಗಡದ ಗುಟ್ಟು ಅಂಕದ ತವರು ಬೆನ್ನೊಂದು ತಂಕೋಡು ಒಡ್ಡಿನಂಚಿನ ಬೀರೆ ದೇವು ಪೂಂಜೆ ಪುಟ್ಟು ಬಲ್ಲದಿನಂಚಿನ ನಾಡಿ ನಮ್ಮ ತುಳುವನಾಡು. ಕಾರ್ಲಾದ ಬಾಕಿಯಾರ ಕಂಗನವಾಡು, ಕಾರ್ಲಾದ ಬಾಕಿಯಾರ ಕಂಗನವಾಡು, ಗುಜ್ಜರ ಕೆರೆ ಪೇರಾವಡು, ಎನ್ನಪ್ಪ ದುಡ್ಡು ಬಲಸರು ಮಗೆ ಮಂಜಣ್ಣೆ ಯಾನು ಉನೋಡು ಬಂಪುನಂಚಿನ ಅಗೋಳಿ ಮಂಜಣ್ಣನ ನಾಡಿ ನಮ್ಮ ತುಳುವನಾಡಿಗೆ. ಸತ್ಯ ಪಾತ್ರದ ವಿಶೇಷವಾದ ಕೆಸರದ ಕಂಡ ಕೆಸರದ ಗೊಬ್ಬರು ನಾನಾ ರೀತಿಡು ಉದ್ಘಾಟನೆ ಎಪ್ಪುಡು. ಐಟ್ ತಾರೆದ ಕೊಮ್ಮನು ಅರ್ಲಾದು ಉದ್ಘಾಟನೆ ಮತ್ತು ಜೋರಾನ ಕೈ ತಾಟಿ ಕೊರಡು. ಈ ಒಂದು ಕಾರ್ಯಕ್ರಮ ಸುರುದು ಕಡೆ ಮುಖಲ ಯಶಸ್ಸಾದ ನಡಪಡು ಬಂದು ಮಾತಾ ದೈವ ದೇವನ ಬಿನ್ನೆರೆ ಬಂದುಲೆ, ಎಂಕಲ್ನ ಆಯುರ್ವೇದ ಬಂದ್ಬಿಡು ಕೆಸರ್ಡು ಒಂಜಿ ದಿನ ಆತು. ನಮ್ಮ ಡೈಲಿ ಭೂಮಿದ ಮಣ್ಣು ನಮ್ಮ ಕಾರ್ ತಾಗೋಡು. ಇನ್ನು ಇಲ್ಲಾಡು ಫ್ಲ್ಯಾಟೆಡ್ ಟೈಲ್ಸ್ ಗ್ರನೈಟ್ ಮೆತ್ತೆ ಮೆತ್ತೆ ಉಂಡು. ಅಂಗಡಿ ನಮ್ಮ ಜಾಲಡ್ ಸಿಮೆಂಟ್ ಉಂಡು. ಆಂಡ ಆಯುರ್ವೇದ ಏನ ಬಂದ್ಬಿಟ್ಟು ನಮ್ಮ ಕಾರ್ ನೇರ ಮಣ್ಣಿಗೆ ಕನೆಕ್ಟ್ ಆವಡು. 10 ನಿಮಿಷ ಆಂಡ್ಲ ನಮ್ಮ ಮಣ್ಣು ನಡಪೋಡು. ದಿನಲ 10 ನಿಮಿಷ ಆಂಡ್ಲ ಸೂರ್ಯನ ದೆಂಬುಡು ನಮ್ಮ ಇಪ್ಪೋಡು. ಇನ್ನಿತ ಜೀವನ ಶೈಲಿಡ್ ಒಂದು ಮಾತ ಎಂಕುಲು ಮದತ್ ಪೋಯಿನ ಹತ್ರ ಮನುಷ್ಯಗಿನಿ ಆರೋಗ್ಯದ ಸಮಸ್ಯೆ ಆವೊಂದುಂಡು. ಅಂಚಿನ ಒಂಜಿ ಕಾಲಘಟ್ಟಡ್ ಇನಿ ನಮ್ಮ ಮಾತ ಜವನೆರ್ ಸೇರ್ದು, ನಮ್ಮ ಅಭಿಮಾನಿ ಸಂಘದ ಮಾತ ಜವನೆರ್ ಸೇರ್ದು ಬಹುಶಃ ಈ ಕೆಸರಡು ಒಂಜಿ ಕಾರ್ಯಕ್ರಮ ಮೂಲ ಆಯೋಜನೆ ಮಲ್ದೆರ್. ಎಂಕುಲು ಮಸ್ತ್ ಉಂದು ಮಲ್ದ ಕಾರ್ಯಕ್ರಮ ಮಲ್ದ. ಅವು ಕ್ರಿಕೆಟ್ ಇಪ್ಪರಿಯವು, ಬೇತೆ ಬೇತೆ ಕಾರ್ಯಕ್ರಮ ಇಪ್ಪರಿಯವು. ಅಂಡ ಯಾನ್ ಪನ್ಪುನ ಒಂಚಿನ ಇಂಚಿನ ಕಾರ್ಯಕ್ರಮ ಒಂದು ಎಂಕಲೆಗ್ ಮನಸ್ಸುಗಳ ಎಡ್ಡೆ, ಜೀವಗಳ ಎಡ್ಡೆ. ಎಂಕುಲು ಪೂರ ಎಂಕಲ್ನ ಇಂಚಿನ ಈ ಕಾರ್ಯಕ್ರಮ, ಈ ಕಾರ್ಯಕ್ರಮ ಭಾರಿ ಎಡ್ಡೆ ಕಾರ್ಯಕ್ರಮ. ಒಂದಿಟ್ಟು ಕ್ರಿಕೆಟ್ 11 ಜನ ಗೊಬ್ಬೇರು, ಬಾಕಿದ 51 ಜನ ತೂಪೇರು. ಒಂದು ಅಂಚತ್ತು ಒಂದು ಮಾತೆರ್ಲ ಗೊಬ್ಬೊಲ್ಲಿಟ್ಟು, ಮಾತೆರ್ಲ ಕೆಸರು ಜಪ್ಪೊಲಿ, ಮಾತೆರ್ಲ ಹೆಲ್ತ್ಗೆ ಜೀವ ಎಡ್ಡೆ ಆಪುಂಡು. ಅಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಮೂಲ ಆಯೋಜನೆ ಮಲ್ದೆರ್. ಆಯೋಜಕರಿಗೆ ಮಾತೆರೆಗ್ಲ ನಿಗುಲು ಖಾಲಿ ತೂಪುರತ್ತು ಯಾನ್ಲ ಮಧ್ಯಾಹ್ನ ಒಂತೆ ಬರ್ತದೆ ಬರ್ಪೆ ಅನ್ನ ಪೂರ ಕಾರ್ಯಕ್ರಮ ಮುಗಿದು. ಮಾತೆರ್ಲ ನೆಟ್ ಗೊಬ್ಬುಗ, ಮಾತೆರ್ಲ ನೆಟ್ ಇನ್ನ ಭಾಗ್ಯ ಪಂಡದು ಪಂಡದು ಈ ಆಯೋಜನೆ ಮಲ್ದಿನ ನಮ್ಮ ಎಲ್ಲ ಮಾತ ಜವನರಿಗ್ಲ ವರ್ಷದ ಉಲಯದ ಜೋಕುಲ, 10 ವರ್ಷದ ಉಲಯದ ಆಣ್ ಜೋಕುಲು ದಯವಿಟ್ಟು ಬರಡು. ಪನ್ಲಕ 100 ಮೀಟರ್ ಬುಡ್ಪರ ಅತ್ತೆ. ಕೆಸರು ಸಂತೋಷರೇ? ಒಂಜಿ ಬಲ್ಲೆ ಬಲ್ಲೆ. ಇತ್ತ ಏಳು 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 ಜನ ಬಿಡ್ಪಾರೆ. ಜೋಕ್ಲೆನ ತೂಕ. ಮೂಜಿ ಮೂರು ಜನ ಬಿಡ್ಕೊಂಡ್ಗೆ 10 ವರ್ಷದ ಉಲ ಇರದೆ. ಹಾ, ನೆಕ್ಸ್ಟ್ ಫಸ್ಟ್ ಸೆಕೆಂಡ್ ನೆಟ್ಟನಾ? ಹಲೋ ರೋಷನ್ ರೇ. ಫಸ್ಟ್ ಸೆಕೆಂಡ್ ನೆಟ್ಟಗೆ ನೆಟ್ಟಗೆ ಫಸ್ಟ್ ಸೆಕೆಂಡ್ ನೆಟ್ಟದ ನೆಟ್ಟೆ ನೆಟ್ಟೆ. ತೂಕ ಮೂಜಿ ಜೋಕುಲು ತುಲೆ. ತುಳಿ ಯಾರಿಗಂಟು ಯಾರಿಗಿಲ್ಲ. ಈ ಅಂಚು ಬೊಂಬೆ ನೀವು ನೂರು ನೂರು ಮಾತಾಡಲ್ಲ ಅಂಚು ಬೊಲೆ. ಅಲ್ಲ ಕಿನ್ನಿಯ ಬೋನಸ್ ಉಂಟಿಗೆ ತುಲೆ ಓಯ್. ಈ ಕೆಸರದ ಗೊಬ್ಬಡು ಪಾಲ್ ಪಡೆನಂಚ ಕಿಂಜ ಒಂಜಿ ಬಾಲ ಜೂನಿಯರ್ ರವೀಣ್ ಯಾರು ಜೋರಾನ ಕೈ ತಟ್ಟಿ ಕೊರಡು. ನಿಗುಲು ಮಾತಿರ್ಲ ಕೋರನೆ ಸುರು ಮಲ್ದಿರಾರ್ ಗೊಬ್ಬರಿಗೆ. ಅಲ್ಲ ಬಿಡು ಇವರು. 10 ವರ್ಷದ ಒಳಗಿನ ಜೋಕುಲು. 15 ವರ್ಷದ ಜವನೇರ್ನ 100 ಮೀಟರ್ ಸ್ಪರ್ಧೆ. ನಡಪುನಂಚಿತ್ತಿನ ಈ ಕೆಸರ್ದ ಒಂಜಿ ದಿನ ಪ್ರಥಮ ವರ್ಷದ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತೊಂಡು ತೂಕ ಅಲ ಬೂರ್ತಿಯರು ಸೋಲ್ನಿಗಲಿ ಅಲ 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 ಬೂರಿಯರು ಕೆಲ ಜನ ಅಲ ಅಲ ಅಲ. ಸರಿ. ಎಂತ ಬುಡಲಿಯಾ ಮುಂದೇನ ಬಲ್ಲಡ ಮಲ್ಲನ. ಅತ್ತ ಬಲ್ಲದ ಮಲ್ಲ ನನ್ನ ಇವಾಗ ಒಂದು ಬಲ್ಲ ಇಲ್ಲಿ ಬಲ್ಲದ ಮಲ್ಲ ಇಲ್ಲ, ಅದು ಅಲ್ಲಿ ಇರಲಿಲ್ಲ, ರಮಜಿ ಇರಲಿಲ್ಲ ಅಲ್ಲ ಬಿಡ್ತಾರೆ. ದಿಲೀಪರು ಗುರಿಯರು. 35ರಿಂದ 45, 35 to 45. ಅಲ್ಲ ರಾಧೇಶ್ವರ ಹಲೋ ಹಲೋ ನವೀನ್ ಶೆಟ್ರೆ ಚೂರುಂತಲ್ಲಿ. ರೆಡಿ ಆಯ್ತಾ? ಮಾತೆಲ್ಲ ಚಪ್ಪಾಳೆಗಳು, ಜೋರನ್ನ ಕೈ ತಾಟಿಕೊಂಡು. 45 ವರ್ಷದ ಮಿತ್ತ ಅಂಜೋನಗಲ್ಲ 100 ಮೀಟರ್ದ ಸ್ಪರ್ಧೆ. ಅಲ್ಲ ಮುಗ್ಸಾರೆ. 2000 ಮಟ್ಟ ಏರ್ಪದೆ. ಸಂತೋಷ. ಪನ್ಲೆ. ಕುಟ್ಟೆಂದೆ ಬನ್ನಿ ಈರ್ ಬೂರ್ಲಿ ಯಾ ಫಸ್ಟ್ ಬರ್ಪ ಒಂಜೊಂಜಿ ಬಟನ್ ಖಂಡಿತ ಅವು ಖಂಡಿತ ಮಾತ್ರ. ಪಂತೋಡು ಗೆಂದನ ಮುಖ್ಯತ್ತು, ಪಾಲ್ಪಡೆಯವನು ಮುಖ್ಯ. ಅಂಚಾದ ಎಂಕುಲಿ ಕೆಸರದ ಗೊಬ್ಬರು ಪಾಲ್ಪಡೆಯವರು ಪನ್ಪುನಂಚಿ ತಗಲಂಜಿ ಬಾರಿ ಪೊರ್ಲ ಕಂಟಿಡ ರಡ್ಡು ಜನ ಇತ್ತೆ 100 ಮೀಟರ್ಗೆ ತಯಾರಾತೇರು. ಫಸ್ಟ್ ಸೆಕೆಂಡ್ ಖಂಡಿತ. ಇತ್ತೆ ನಿಜವಾದ ಅಗಲು ಬಲ್ಪುನ ಪ್ರಾಯ ಆಗ್ತು ಆನೆಲ್ಲ ಬಲ್ಪ್ ವೆಂಡೆ ಅವು ಖುಷಿತ ವಿಚಾರ ಆಗಲಿ. ಒಂಜಿ ಚಪ್ಪಾಳೆ ಕೊಡು, ಮಾತೆಲ್ಲ ಜೋರನೆ ಚಪ್ಪಾಳೆ ಕೂಡ ಕೊಡ್ಲಿ. ಇತ್ತ ತಾರಾಯಿ ಪಸಂದಿನವರನ್ನು ಬುಡ್ದು ಎಡಬದಿ ತನ್ ನಾಲ್ ಜನ ಬಿದೆ ಯಾನ್ ತಿರ್ಗದಿತ್ತೆ ಅಂದದ್ದು ತಾರಾಯಿ ಪಸಂದಿನವರೇ ಬುಡ್ದು ತಾರಾಯಿ ಪಸಂದ ಸೇಪುಲ್ಲೇರು. ಎಡ ಎಡ. ಜನ ಆಪುಣು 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 ಸರಿ ಉಂಡು ಗೊಬ್ಬು ಸರಿ ನಾ ಬೇಗ ಎಡಬದಿ ಈ ತಾರಾಯಿ ಪಸಂದಿನವರನ್ನು ಬುಡ್ದು ನೆಟ್ ದಾಲ ಒಂಜಿ ಓಲ ಇನ್ಫ್ಲುಯೆನ್ಸ್ ಇಜ್ಜಿ ನಮ್ಮ. ಇತ್ತ ತಾರಾಯಿ ಪಸಂದಿನರೇನು ಬುರ್ದು ಬಲಬದಿ ಎಡಬದಿ ಬಲಬದಿ ಬಲಬದಿ ತ ನಾಲ್ಕು ಜನ ಬಿದೆ ತಾರೆ ಪಸಂದರೆ ಮೃತು ತಾರೆ ಪಸಂದರೆ ಮೃದು ಬನ್ನಿ ಕೈತಲ್ ಬಲ್ಲಿ ಕೈತಲ್ ಬಲ್ಲಿ. ಅಯ್ಯೋ ದೇವ. ನಮ್ದೇ ಗುಟ್ಟಣ್ಣ ಜೋರಾನ ಒಂಜಿ ಕೈ ತಟ್ಟಿ ಕೊರಡರಿಗೆ ಅನಿತಕ್ಕ ಒಂಜಿ ಮಾತೆಲ್ಲ ಜೋರಾನ ಕೈ ತಟ್ಟಿ ಕೊರ್ಲಿ. ಆ ರಟನಿನ ಮಗೇಂದ್ರ ಬಾಲೆ ಅಲ್ಲಿ ಅರೆಗೆ ಒಂಜಿ ಕೈ ತಟ್ಟಿ ಕೊರ್ಲಿ. ಆದಷ್ಟು ಬೋರ್ಪುಲಿ ಮಲ್ಲಗುಲಿ ಗಿಂಜ. ಮೂಲು ಯಜಮಾನಿನ ಗೊಲ್ಲೇರು ಎಲ್ಲದವರ ಗುರ್ಕಾರನ ಗೊಲ್ ಅಗುಲೊಂಜಿ ಸೈಡ್ ಉಂಟು. ಕುಡುಬಾರ ಸಾಂಕದಿಲ್ಲ. ಕುಡುಬಾಡಿನಗಲ ಕುಡುಬಾಡಿನಗಲ್ ಬಿರಾಡ್ ಉಂಟು ಕುಡುಬಾಡಿನಗಲ್ ಗುರ್ಕನ. ಒಂಜಿ ಸೇರಡು ಸಂತೋಷರ. ಪಲ್ಲೆ ಪಲ್ಲೆ. ಒಂಜಿ ಸೇರ್ಲಿಲ್ಲ ಅಂದೇಳು. ಏನಾಡು? ಒಂಜಿ ಒಂಜಿ ಲ್ಯಾಂಡ್ ಆಡು. me pregunte, yo le digo que yo estoy Mariana, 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 yo le digo que yo estoy Mariana, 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 ಪನ್ನಿಲಕ ತುಯರ್ ಮಸ್ತ್ ಗೇಮ್ ಮಾತ ಗೊಬ್ಬೊಂದು ಇತ್ತೆರ್ ಅಂಚನೆ ಇತ್ತೆ ಉನಸಾದ್ ಬತ್ತೀನಿ ಬಾರಿ ಶೋಕ್ದ ಉನಸ್ ಇತ್ತುಂಡು ನೀತ ಕೆಸರ್ದ ಒಂಜಿ ದಿನ ಈ ಕಾರ್ಯಕ್ರಮಡು ಅಂಚನೆ ಉನಸ ನನ್ನ ಮಧ್ಯಾಹ್ನ ಬಕ್ಕರೆ ಕೆಲವು ಗೊಬ್ಬುಲುಲ್ಲ ತೂಕ ಅವುಲ ಇಂಚ ಬಂದು ನಾ ಇತ್ತೆ ಪೋಯಿ ಮಧ್ಯಾಹ್ನ ಬರ್ತದೆ ಇನ್ನ ಪೂರ ಗೇಮ್ಸ್ ಉಲ್ಲ ಪಂದ್ ತೂಕ ಅವೆನ್ಲ ಪೋಯ್ತಡಿ. ವೇದಿಕೆಡ್ ಎಂಕಲ್ನ ಹಿರಿಯರು ಈ ರಾಜ್ಯಡೆ ಒಂಜಿ ಸರಳ ಸಜ್ಜನಿಗೆ ರಾಜಕಾರಣಿ ಪಂಡಿನ ಪುಗಾರ್ತಿನ ಪಡೆದಿದ್ದಾರೆ. ಬಹುಶಃ ಇನಿಕಲ ಕೆಲವು ಶಾಸಕ ಕೇಳಂದಿಲ್ಲ ಲಾಲಾಜಿ ಮೇಣಿ ಹಾಕಿದ್ದಾರೆ ಬಂದು ಬಾರಿ ಪೆರ್ಮೆ ಆಪುಂಡು. ಅಂಚನೆ ಈ ಸಂಸ್ಥೆ ಅಧ್ಯಕ್ಷರು ಎನ್ನ ಸಹೋದರಿ ನವೀನ್ ಶೆಟ್ರು, ಅಂಚನೆ ರತ್ನಾಕರಾಚಾರ್ಯರು, ಅಂಚನೆ ಎಂಕುಲು ಮೋಕೆಡು ಕುಟ್ಟೆಣ್ಣೆ ಅನ್ಪಿನಿ ಅಂಡ ಪೊರ್ಲು ಬುದರ್ ದಯಾನಂದಗೆ ಮನೆಗೂ ಮಾತಿದ್ದೇವೆ ಎಂಕುಲು ಏನ್ ಬಾಯಿಡ್ ಕುಟ್ಟಿದ್ದೆ ಬರ್ಪಿನಿ. ಅಂಚನೆ ಎಂಕಲ್ನ ಸುನಿಲ್ ಎನ್ನ ಪಿ ಎಲ್ ಅಂದು ಈ ಭಾಗದ ಜನನಾಯಕರಂದು ಈ ಸಂಸ್ಥೆಯ ಮಾತ್ರ ಪದಾಧಿಕಾರಿ ಬಂದರೆ ವಿಶೇಷವಾದ ಈ ಒಂದು ಪೊರ್ಲು ಪೊರ್ತುಲು ಸೇರಿದ ಈ ಊರ್ದ ಗ್ರಾಮದ ಎನ್ನ ಸಜ್ಜನ ಭಗವತ್ಸರಿ ಬಂದರೆ ಬಹುಶಃ ಪುದರ್ ಕೊಡ್ತಾರೆ ಕೆಸರು ಹೋಗಿದ್ದೀನಿ ಆಬಾರ್ದು ನನ್ಗೆ ಗೊತ್ತು ಪೋಡು. ನಾನು ನಮ್ಮ ಲಿಂಗಪ್ಪನಾಗ ಇಡೀ ಜನ ಕೆಸರಡಿ ಇಚ್ಕೊಂಡು ನಾವು ಅಂಡ್ ಇನಿ ಆ ಪರಂಪರೆ ಒಲ್ಪಾರೆ ಬೋಡಾದು ಎಂಕಲ್ನ ನವೀನ್ ಶೆಟ್ಟರ್ನ ಆ ನಾಯಕತ್ವಡು ಇನಿ ಮಾತೆಲ್ಲ ಸೇರಿದು ನಿಜವಾದ ಖುಷಿ ಆಗೋದು. ದೇವನಾಗ ಪರಬೇರು ಪರಬೇರು ನಮ್ಮ ಮಾತು ಪೋರ ಬಲ್ಲಿಗೆ ತುಳುನಾಡು ಪನ್ನಾಗ ಒಂದು ಆಚಾರ ವಿಚಾರ ಒಂದು ಸಂಸ್ಕೃತಿಯಲ್ಲೂ ಬಹುಶಃ ಜಗತ್ತಿನ ಒಲಜ್ಜಿ. ನಾನು ಪತ್ತು ಪತ್ತಿನ ದೇಶ ಸುತ್ತಿ ಬತ್ತಿ ಬಕ್ಕ ನಂಗೆ ಅರ್ಥ ಆಪುಂಡು ಈತು ಪುರದ ಊರು ಅಂಚೆ ಅದು ತುಳುನಾಡ್ದ ಬಂಗಾರದ ಬಂದು ಪಾಲು ಪಡಿತೇನೆ ಬೇತೆ ಬೇತೆ ಜಾತಿ ಒಂಜಪ್ಪೆ ಜೋಕುಲೆಕ್ಕ ನಮ್ಮ ಉಪ್ಪುನ ರೀತಿ ಬಂದಿಲ್ಲ. ಅಂಚೆ ಅದು ಬಹುಶಃ ನಂಗೆ ಗೊತ್ತುಪಡು ಮೊತ್ತ ಮೂಲಸ್ಥಾನ ನಾಗಸ್ಥಾನ ದೈವಸ್ಥಾನ ದೇವಸ್ಥಾನಗಳು ನಮ್ಮ ಪೂರ್ವಜರು ನಮ್ಮ ಕಡುಕೊಡ್ತು ಭಾರಿ ಮನ ಆಸ್ತಿಗೆ ಮುಂದೆ ಕಲ್ಲು ಕಲ್ಲು ಕಂಬ ಕಂಬಡ್ಲ ಆ ಆಸ್ತಿಗೆ ಅಗತ್ಯ ನಮ್ಮ ತೋರಿಲ್ಲ. ಏತು ಬರಲು ವ್ಯವಸ್ಥೆ ನಮ್ಮ ಬಹುಶಃ ಗಾಳಿಪಟ ಏತೆ ಮಿತ್ತು ಕೊಂಡಲ್ಲ ಆಯ್ತು ಸೂತ್ರ ನಮಗೆ ಕಿತ್ತುಪಡಿಗೆ ಪಕ್ಕಿ ಏತೆ ಮಿತ್ತು ಕೊಂಡಲ್ಲ ಅವು ಬಾರ್ ತಿಂದ್ರೆ ಅರಿ ತಿಂದ್ರೆ ನೀರು ಪರೆ ದಿತ್ತಿಗೆ ಬರಡಿಗೆ. ಅಂಚೆ ನಮ್ಮ ಪರರಾಜ್ಯ ಪರದೇಶ ಕೊಂಡಲ್ಲ ನಮ್ಮ ದೇವಸ್ಥಾನ ದೈವಸ್ಥಾನ ಮೂಲಸ್ಥಾನ ಎದುರು ಒಂದು ನಮ್ಮ ವರ್ಷ ಒಂಜಿ ಸತ್ತಿ ಎರಡು ಸತ್ತಿ ಮೂರು ಸತ್ತಿ ನಮ್ಮ ಸಂಬಂಧ ಒಟ್ಟಾಪಿ ನಮ್ಮ ಕುಟುಂಬ ಒಟ್ಟಾಪಿ ನಮ್ಮ ಊರು ಒಟ್ಟಾಪಿ ತನ್ಮೂಲಕ ನಮ್ಮ ಸಂಬಂಧದ ಬೇರು ಗಟ್ಟಿ ಮಾಡ್ಬೋದು. ಬಹುಶಃ ಇಲ್ಲಿ ಹೋಗುವವನು ಮಾತೃಗೋತ್ರ ಸಂಕ್ರಮಣ ಕಾಲ ನಮ್ಮ ಉಲ್ಲ ಪನ್ಪೇರು ಸಂಬಂಧದ ಸಂಕೀರ್ಣತೆ ಕೌಟುಂಬಿಕ ಶಿಥಿಲತೆ ಭಾವನದ ಯಾಂತ್ರಿಕತೆ ಇನ್ನು ಒಡೆ ಒಡೆ ಬೋಧನ ಬಂದಾಗ ಆ ಈ ವಾಕಾಡು ಜತ್ತೆ ವಾ ಇಲ್ಲ ಬೋ ಜತ್ತೆ ಒಂದಿನೇ ನಮಗೆ ಕೂಡಲಿಲ್ಲ ತುಂಬ ಈ ಬದುಕಂಜಿ ಎತ್ತು ಒಂದಿಲ್ಲ ಅಷ್ಟ ಜನ ಎಲ್ಪ ಜನ ಎನ್ನೆಲ್ಲ ಅಷ್ಟ ಜನ ಎತ್ತು ನಾನು ಕೆಲವು ಸರಿ ಹೆಂಗಲ್ಲ ಬಟ್ಟಲ್ ಲೆಕ್ಕ ಕೆಲಸ ಕೊಡೋದು ಕೆಲವು ಸರಿ ಹೆಂಗ ಅವು ಲೆಕ್ಕ ತಪ್ಪು ಪೆಟ್ಟ ತಿನ್ನುವಂತ ನಮ್ಮ ಅಜ್ಜಿಡ ನಮ್ಮ ಅಮ್ಮನ ಕೂಡ ಆದ ಜನ ಇರ್ತೇವೆ ಅಂಡ್ ಇನ್ನು ಒಡೆ ಮುಟ್ಟೆ ಹೋಗ್ತೀನಿ ಬಂದಾಗ ನಿಮಗೆ ಗೊತ್ತು ಪಡು ಇಲ್ಲೂ ಕೆಲವು ನಾನು ಪೋಪೆ ಹೋನಾಗ ಅಗುಲು ಹೆಂಗೆ ಲೆಪ್ಪೆ ಪೋಯಪೆ ಅಲ್ಲಿ ಒಂದು ಮಾಸ್ಟರ್ ಬೆಡ್ರೂಮ್ ಒಂದು ಹೆಂಗುಲು ಎಂಗಲ ಅಪ್ಪೆಲ್ಲ ಬಂದು ಅಲ್ಲಿ ಒಂದು ಎನ್ನ ಮಗನ ಬೆಡ್ರೂಮ್ ಅಲ್ಲಿ ಒಂದು ಎನ್ನ ಮಗನ ಬೆಡ್ರೂಮ್ ಬಂದು ಒಂದು ಹಿಂಗೆ ಸೂಚನೆ ಕೊರ್ಪತ್ತೆ ಎಲ್ಲರಿಗೂ ಬರ್ತದೆ ಎಲ್ಲರ ಮಕ್ಕಳಿಗೆಲ್ಲ ಬೆಡ್ರೂಮ್ ಇಜ್ಜಿ ಬಂದು ಕಾಣೆ ಬರಲು ಬೇರೆ ಬೋಡು ದೇಗಿಂಚ ದೇರಿಗೆ ನಮ್ಮ ಡೀನ್ ಲಿಂಕ್ ಪೋಯ ತುಳುನಾಡ ಬದುಕಿಂಚ ಎತ್ತು ಬಂದರೆ ನಮ್ಮ ನಮ್ಮನ್ನು ದೈವ ದೇವರನ್ನು ತುಂಬಿ ಒಂದು ಪನ್ಪೇರು ಆ ಕಾಲಡು ಮಲಮಲ ಇಲ್ಲು ಇತ್ತ ಅಂಚ ಒಂಜಿ ಒಂಜಾತ ಜನ ಒಂಜಿ ಕೋಲ ಪಂಡಗ ಇಂಚಿನ ಮಾತ ಮಾತ ಜಾತಿದವು ಸೇರಿದು ಒಂಜಿ ಕೋಲ ಮಲ್ಪುನು ಅಂಚಾದ ಪನ್ಪೇರತೆ ಕೊಟ್ಟೆಡು ಗಿಡದೇರು ಅಟ್ಟೊಡು ಮುಡಿಯರಿ ಕಟ್ಟದ ಕೋರಿ ಅಂಗಣದ ಇಲ್ಲು ಸಿರಿಮುಡಿ ಸಿಂಗಾರ ತರದಿಲ್ಕ ಭೂಪಿಂಗಾರ ಬಂದ ಆ ಒಂಜಿ ವೈಭವ ಇತ್ತು. ಅಂಡ್ ಇನಿ ಏನಾತಂದು ನಂಗೆ ಅಡಿಲ್ಗು ಬಿಜಾ ಕ್ಯಾಟ್ರಿಂಗ್ ದವರು ಬೆಂಡ್ರೆ ಬಿಜಾಪುರದವರು ಇದು ಮಂಜರ್ತುಜಿ ನಮ್ಮ ಕಾಡು ಪೋದು ಇನಿ ಕಾಡು ಕರ್ತದು ಗುಡ್ಡೆ ಕರ್ತದು ಅವೇ ನಮ್ಮ ಅಲ್ಪ ಇಲ್ಲು ಕಡೋದಿಲ್ಲ ಇನಿ ಕಂಡ ಬೋದು ಕಾಡು ಆತದು. ಬಹುಶಃ ನಮ್ಗೆ ಇಲ್ಲ ಪಿರೋಡು ಅದಕ್ಕೆ ನಟ್ಟಿದ ಪಾತನಕ್ಕೆ ಏನು ಅಂತದು ಇಲ್ಲ ಎದುರುಡು ಅವು ಕೇಳಿದ್ರೆ ಪುನಃ ಡೆಲ್ಲಿ ಬಿಡ್ದು ಮುಂಬೈ ಪೋದು ಹೋಟೆಲ್ ಉದ್ಯಮ ಪರ್ಯಾವು ಬೇತೆ ಬೇತೆ ಉದ್ಯಮ ಮಟ್ಟ ಪ್ರಾರಂಭ ಮಾಡಿದೆ. ನಮ್ಮ ಜಿಲ್ಲೆಯ ಒಂದು ವಿಶೇಷತೆ ಬಂದಾಗ ನಮ್ಗೆ ಆರೋಗ್ಯ, ವೈದ್ಯಕೀಯ ಚಿಕಿತ್ಸೆ ಅಥವಾ ಶಾಲೆ ಕಾಲೇಜಿದ್ದ ವಿದ್ಯಾಭ್ಯಾಸ ಒಂದು ಮಾತು ನಮ್ಗೆ ಬೇತೆ ಜಿಲ್ಲೆ ಹೋಲಿಕೆ ಮಾತ್ರ ನಮ್ಮ ಮಾತಾಡು ಮುಂಚುಂಡುಲ್ಲ. ಅಂಚೆ ನಮ್ಮ ಮಕ್ಕಳು ಹೋಟೆಲ್ ಉದ್ಯಮ ಉಳ್ಳ ಬ್ಯಾಂಕಿಂಗ್ ಕ್ಷೇತ್ರ ಉಳ್ಳ ಮಸ್ತ್ ಸಾಧನೆ ಮಾಡಿದ. ಕಾಲಕ್ರಮೇಣ ಬೇತೆ ಬೇತೆ ರೀತಿಯಲ್ಲಿ ಈ ಬಿಜಾಪುರದಾಗ ಮತ್ತು ತಮಿಳ್ನಾಡು ಕೆಲಸ ಕಾರ್ಯ ಮಾಡ್ಬೇಡ 230 ರೂಪಾಯಿ ಸಂಬಳ ಕೇಳಿದ್ರು. ನಂಗೆ ಅರಿಮಾರ್ನ ಪೂರ ವರ್ಕೌಟ್ ಮಾಡಿದ್ರೆ ಇಡೀ 1 ಎಕರೆ ಕಂಡೋಡು ನಂಗೆ ಬೆನ್ನಿನ ಅಡೆಡೆಗೆ ಸಂಪಾದನೆ ಅಥವಾ ಉತ್ಪತ್ತಿ ಬರ್ತದೆ ಅಂತ ಸಿಕ್ಕಿ ಉಂಟು. ಕಾಲಕ್ರಮೇಣ ಬೆನ್ನಿ ಮತ ಬಿಡ್ತು ನಮ್ಮಕ್ಕೆಲ್ಲ ಪರವರು ಸೇರ್ತಾರೆ ಅಥವಾ ಆ ಕ್ಷೇತ್ರನೇ ಕಡಿಮೆ ಮಾಡ್ತಂದ್ರೆ ಅಂಚೆ ಅದು ಇನಿ ನಮ್ಮ ಅವಿನೊಂಜಿ ಕುಡಾರ ನೆನಪು ಮಾಡ್ಕೊಂಚಿನ ಅಥವಾ ಕೃಷಿತ ಪ್ರಧಾನ ಬಿಟ್ಟೆ ಕೊರೋನಾ ಬಂದಾಗ ಸುರೇಶ್ ಪಂಡೇರು ಮಸ್ತ್ ಜನ ಅವರ ಬೆನ್ನಿ ಬಿಡ್ತಿನಾಕಂದ್ರೆ ವಾಪಸ್ ಕಂಡೋಗಿ ಬರ್ತದೆ ಕೂಡ ಬೆನ್ನಿ ಬೆನ್ನಿ ಬೆನ್ನಿನ ಕಾಲ ಪರಿಸ್ಥಿತಿ ಬರ್ತದೆ ಅಂತ ತುರುಟೊಂಜಿಗೆ ಆದ್ಯದ ಮಾತೆಲ್ಲ ಉಂಟು. ಮಣ್ಣುಡು ಪೊರ್ಮಿನಾಯಿ ನುಪ್ಪು ತಿಂತೇವೆ, ಮಣ್ಣುಡು ಪೊರ್ಮಿನಾಯಿ ನುಪ್ಪು ತಿಂತೇವೆ, ಮನುಷ್ಯರ ಪೊರ್ಮಿನಾಯಿ ಮಣ್ಣು ತಿಂತೇವೆ ಮಂತೇವೆ. ಮೊನ್ನ ಜನಕುಲ್ನ ಕಲಹ ಗಲಾಟೆ ಇಂಚ ಮಾತ ಮಾತ್ರನ್ನ ಆ ಕಡೆಗೆ ಪ್ರಗತಿ ಆರೆ ಅವನತಿ ಆಗ್ತಿರ್ಬೋದು. ಅವೇ ಕೆಸರು ಮಣ್ಣುಡು ನಮ್ಮ ಬೆನಿಯಾಡ ನಂಗೆ ಐತೆ ಉತ್ಪತ್ತಿ ಬರ್ತದೆ ನಂಗೆ ನುಪ್ಪು ದಿಕ್ಕು ಮಂತಾರೆ. ಅಂಚ ಅವು ಕೃಷಿ ಪ್ರಧಾನ ಭತ್ತದ ಬೆಳೆ ಪರ್ಯಾವು, ಕರಂಬು ಪರ್ಯಾವು, ಬೇತೆ ದ್ವಿದಳ ಧಾನ್ಯ ತರಕಾರಿ ಪರ್ಯಾಯ ಇಂಚಿನ ಅವಟನ ಕೈ ಕೆಸರಾದರೆ ಬಾಯಿ ಮೊಸರು ಮತ್ತು ಗಾದೆಲ್ಲ ಉಂಟು. ಬಹುಶಃ ಅಂಚಿನ ಕೃಷಿ ಪ್ರಧಾನವಾದ ಅಂಚಿನ ನಮ್ಮ ದೇಶಡು ನಮ್ಮ ಹಳ್ಳಿಗಳ ನಮ್ಮ ಕೃಷಿಗೆ ಪ್ರಾಧಾನ್ಯತೆ ಕೊರಡು. ఎదురు కుర్చీ కాలిండు బలే బలే పార్వలే ఎదురు పోలేదు కుర్చీ కాలిండు పార్వలే నరానికి పారదేవుడు ತುಳು ಎದುರು ಕುರ್ಚಿ ಕಾಲಿಂಡು ಪಾರ್ವಲೆ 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 ನನ್ನಂಜಿ ಕಾಲಿಂಡು ಬೇಗ ಅಲ್ಲ ಬಲ್ಲ ಬಲ್ಲ ದೊಂಬನೆ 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 ಬಲ್ಪ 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 ಅಲ್ಲ ಬೇರೆ ಚಾನ್ಸ್ ಆರನೇ ಚಾನ್ಸ್ ರಡ್ಡು ಚೇರ್ ಉಂಡು ರಡ್ಡು ಉಂಡು ರಡ್ಡು ಚೇರ್ ಉಂಡು. ಅಲ್ಲ ಕೆಲವು ಒಂಜಿ ಗಾದೆ ಉಂಡತೆ ರೋಷನ್ ಕನ್ನಡಡು ಏನು ಕೈ ಕೆಸರಾದರೆ ಬಾಯಿ ಮೊಸರು ಅವ್ವ ಅವತ್ತಿ ಅವತ್ತ ಕುಡೊಂಜಿ ಪಲ್ಯ ಕುಡ ತಾಟಿದವನು ಬಾಳಿಯಾನು ಎಂಕಲ ನೆನೆ ಬರೊಂದಿಚ್ಚಿ ಎಂಕಲ ಬಣ್ಣ ಚೂಚೂರು ಕಲ್ದಿನಿ ಅಲ್ಲ ಅಲ್ಲಿ ಬನದಿಲ್ಲ ಶೈಲಜಕ್ಕ ಬನದಿಲ್ಲ ಇರುದಿಲ್ಲ ಶೈಲಜಕ್ಕ ಬಂಡೇರು ಮೇರ ಅಲ್ಲಿ ತುಳು ಅಲ್ಲ ಅಲ್ಲಿ ಮೈಕದಾಡವಲ್ಲಿ ಇಡಲೆ ಇಡಬಲೆ ಆ ಕೈಗೆ ಬಂದ ದುತ್ತು ಬಾಯಿಗೆ ಬರಲಿಲ್ಲ. ಓ ಅವ್ವ ಈ ಪಕ್ಕ ಹೂ ಬನದುಲ್ಲರು ಎಂಕಲ ವೇದ ಸುಲ್ಲಾಡರು ಗಾಲೆ ಸುಲ್ಲಾಗ ಪಿರಮಿಡ್ ಆರು ಅಡಿಟು ಪಿರಮಿಡ್ ಇಡಲಿರ ಆ ರೀತಿ ಕೇಡ ಅಲ್ಲೆಲ್ಲ ಪೂರ ಮಗುರು ನಾನು ಒಂದು ಸಾಧಾರಣ ಬೇಲೆ ಏನಕ್ಕ ನಾನು ಮಾತ್ರ ಅನ್ನ ಕುಳ್ಳಿನಾರು ಸರಿ ಅಪ್ಪಣ ಆ ರುಂತೋಡು ಮಾತ್ರ. ಆನ್ ಬೋಂಡು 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 ಒಂತೆ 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 ಒಂತೆ. ಆರು ಬೋರು ನಾನು ಒಂದು ಲಕ್ಕ ತೋಜಿರ. ಒಂತೆ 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 ಒಂತೆ. ಅಲ್ಲ ಬೂರಿಯರೇ. ಆರು ಬೂರ್ದು ಜೇರಿ ಆರು ಉಳ್ಳೇರಿ ಸಮಾನ. ಉಳ್ಳೇರಾ? ಅಲ್ಲ ಅಲ್ಲ ಮೇರ್ ಗಟ್ಟಿಲ್ಲ ರೀ. ವೈರಸ್ ಮಾಡ್ರೆ. ಬಾರಿ ಸುಲಭದ ಅವು ಬಾರಿ ಬಂಗೊಂಡು ನಾಲ್ ಐದು ಜನಕ್ಕೆ ಬಂಗೊಂಡು. ಅಂದ 5000 ಉಂಟು ಐತೆ ಸಂತೋಷರ 5000 ಬೇಕಡೆ. ಓಯ್ ಅವನು ತೂಲೆ ತಗಡು ಬಿರ ಬರಂದುಂಡು. ಆ ಒಂದು ಗುಡ್ಡೆ ಕಡಿ ಬಂದುಂಟು ಮೂಲಂಜಿ. ತೂಲೆ ಬಿರ ಬೂರಂದು ಆಟದ ಜಾಗ್ರತೆ ಅಲ್ಪೆ. ಮೂಲಂಜಿ ಗುಡ್ಡೆ ಅಂಗಡಿ. ಆ ಎಲ್ಲಿ ಎಲ್ಲಿ ಆಯ್ತಾ? ಏನೊಂದು ವಾತಾವರಣ. ವಿಘ್ನೇಶ್. Captain get ready. ಪುಟ್ಟಣ್ಣೆ ಬೊಕ್ಕ ತಂಡದಗಳು ಮುಂದಿನ ಸುತ್ತಿಗೂ. ಗದ್ದೆಡ್ ಏನೇನು ಗುಬ್ಬುನಾರು YouTube channel Balaji Tulu vlogs ಇಂದುಂಡು. ಓಕೆ. ಅಂತ ಮಾಣೆದ ಬಾಲಾಜಿ ಆರ್ ನಮ್ಮೊಟ್ಟು ಗುಲ್ಲೇರು. ಆರ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು, ಬಾಲಾಜಿ ತುಳು ವ್ಲಾಗ್ಸ್. ಅವ್ರು ಮಾತೆರ ಸಬ್ಸ್ಕ್ರೈಬ್ ಮಲ್ಪೊಡ್ಗೆ. ಇಲ್ಲಿ ಪೋದು ಬಯ್ಯ ಸರ್ಚ್ ಮಲ್ಪೆ. ಮೇರೆಗ್ ಯೂಟ್ಯೂಬ್ ಚಾನಲ್ ಪಾಡ್ರೆ ಮಸ್ತ್ ಎಡ್ಡೆ ಅಂತ ಚಿತ್ರೀಕರಣ ಪೂರ ಮಲ್ದೆರ್. ಮೇರೆಗ್ ಒಂಜಿ ಜೋರಾಯಿನ ಕೈ ತಾಟಿ ಬಾಲಾಜಿ ಮಾಣಾಯ್. ಲಿಂಕ್ ಲಿಂಕ್ ಒಂಜಿ ಶೇರ್ ಮಲ್ಪರೆ ಬಲ್ಲೆ. ಐಟ್ ನಾನ್ಲೆ ಬಾಲಾಜಿ ತುಳು ವ್ಲಾಗ್ಸ್ ಪಂಡ ಬರ್ಪುಂಡು. ಕ್ಯಾಪ್ಟನ್ ರೆಡಿ ಬಂಟೈ. ಸ್ವಾತಿ, ಸ್ವಾತಿ. ಆ ಸುರುತ ಸುತ್ತನು ಸ್ವಾತಿ ಪಕ್ಕ ತಂಡದ. ಕ್ಯಾಪ್ಟನ್ ರೆಡಿ ಬಂಟೈ. ಬಲ್ಲಾಳಪುರ ಪಂದ್ಯದ ಒಂಜನೇ ಇನಾಮು ಗೆದ್ದುಂದೇರು ವಿಘ್ನೇಶ್ ಬಕ್ಕ ತಂಡದಗಲು, ರಡ್ಡನೇ ಇನಾಮು ಕುಟ್ಟಣ್ಯ ಬಕ್ಕ ತಂಡದಗಲು. ಇತರ ಮಾತಾಡೋಂಗೆ ಡ್ಯಾನ್ಸ್ ಮಾಡ್ತಾರೆ. ದೀಪಣ್ಣನಿಲ್ಲ ಪೋಂದಿಲ್ಲ ರೈಕ್. ಅಂಚ. ಅಲ್ಲ, ದೀಪಣ್ಣನಿಲ್ಲ ಪೋಂದು ಹೋದಾನ ಮೇರೆ ಅರ್ಥ ಪೋಯರು ಅರುಣಣ್ಣ. ವಿಶ್ವನಾಥ್, ವಿಶ್ವನಾಥ್. ಅರುಣಣ್ಣ. ಒಂಚೂರು ತಗಡೊಂಜಿ ಪಿರ ಪೂರೊಂದು ದಾಲ ಆಪುಜತ. ಅರುಣ, ಅರುಣಣ್ಣ. ದಾಲ ಆಪುಜತ, ಸರಿ, ದಾಲ ಆಪುಜಿಗೆ ಚೂರು ಜಾಗ್ರತೆ ಮಲ್ಪಲೆ. ಒಂಜಿ ತಗಡು ಮಾತ್ರ. ಒಂದು ಏನ ಮಾರೆ, ಮಡಕೆ ದರ್ವೇರ್ ಬಯ್ಯ ಮಟ ದರ್ಪೇರ. ಮುಗುಲು ಮಡಕೆ ದರ್ತಿಡ ಮಲ್ಲೆ ಅರುಣಣ್ಣನ ಮಂಡೆ ದರ್ತಿ ಸೆರಡ ಎದುರು ಡಾರೆಪ್ಪು. ಇರ್ನ ಮಂಡೆ ಜಾಗ್ರತೆ. ಪನ್ಲಕ್ಕ ಇನಿತ ಸುಧಾಕರ್ ಪೂಜಾರಿ ಅಭಿಮಾನಿ ಸಂಘ ಬೊಮ್ಮರಬೆಟ್ಟು ಮೊಗಲ್ನ ಇನಿತ ಕೆಸರಡು ಒಂಜಿ ದಿನ ಈ ಕಾರ್ಯಕ್ರಮ ದ ಮಾತಾ ಗೊಬ್ಬು ಬಕ ದಾದಾಪುರ ಕಾರ್ಯಕ್ರಮ ಬಾರಿ ಪೊರ್ಲು ತೂಯರ್. ಅಂಚನೆ ಪ್ರೈಸ್ ಕೊಪ್ಪುನ ಒಂಜಿ ವೀಡಿಯೋ ಗೆಪ್ಪರೆ ಆಪುಜಿ ಪಂಡ ಎಂಕ್ ಒಂಚೂರು ಪಿದಯಿ ಪೋರೆ ಉಂಡು. ಅಂಚಾದ್ ನಮ ಇನಿ ಗೇಮ್ ಡೇನ ಪೂರ ಉಂಡು, ಐತ ಪೂರ ವೀಡಿಯೋ ತೂಯ. ನಮ್ಮ ಇತ್ತೆ ಅಂಚಾದ್ ಪ್ರೈಸ್ ಕೊಪ್ಪುನ ಗೆಪ್ಪರೆ ಆವಂದಿಜ್ಜಿ ಪಂಡ ನೆಕ್ಸ್ಟ್ ಟೈಮ್ ನೆಕ್ಸ್ಟ್ ವರ್ಷಲ ಮೊಗಲ್ನ ಉಂಡು ಈ ನಾಪುನ ತೂಕ. ಅಂಚ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ಇಂಚನೆ ಸಪೋರ್ಟ್ ಮಲ್ಪುಲೆ.